ಯಜಮಾನ್ರೆ ಬಾಯ್ ಟಾಟಾ. ಆಫೀಸ್ ಪೋನಾಗ ಹೊರ ಒಂಜಿ ಡ್ರೆಸ್ ಇತ್ತುಂಡು ಆಫೀಸ್ ಪೋಯಿ ಬೊಕ್ಕ ಕೂಡ ಒಂಜಿ ಡ್ರೆಸ್ ಇತ್ತುಂಡು ಪಂಡದು ಇನ್ನು ಲಾಸ್ಟ್ ಡೇ ಆನಿ ಎಲ್ಲ ಬರ್ಡೇ ಯವೋ ಎನ್ನ ಮೋನೆ ತುಂಡ ಕೋಡ್ದು ಹೋಯ್ರು ಒಂದೊಂಜಿ ಇಂಕ ಗಿಫ್ಟ್ ಬೈದುಂಡು ಅವು ಏರ್ ಕೊಡ್ತೀನಿ ಯಾನಿಕ್ಲಿಗಿದ್ದು ತೋಪಾವ. ನಮಸ್ಕಾರ ಮಾತ್ರೆಗಳ ನಮ್ಮ ಲೈಫ್ ಆಫ್ ಟುಡೋಸ್ ಚಾನಲ್ಗೆ ಮಾತ್ರೆಗಳ ಸ್ವಾಗತ. ಇನಿ ಉಂಡತೆ ಯಾನು ಮಸ್ತ್ ಬೇಗ ಬ್ಲಾಗ್ ಸ್ಟಾರ್ಟ್ ಮಾಡ್ತದೆ ದಯಪಂಡ ಇನಿ ಉಂಡತೆ ಆಫೀಸ್ ದ ಬ್ಲಾಗ್ ನಿಕ್ಲಿದ್ರು ನಾನು ಕನವಡುಂದಿಲ್ಲ ಇಂದುದೆಲ್ಲ ಮಸ್ತ್ ಖುಷಿ ಇತ್ತ ಬ್ಲಾಗ್ ಎಂಕತ್ತು ಎಂಕೊಂದು ಮಸ್ತ್ ಬೇಜಾರ್ದನೆ ಬ್ಲಾಗ್ ದಯಪಂಡ ನಾನು 2 ದಿನಟ್ಟು ಯಾನು ಇಷ್ಟಪಟ್ಟದ್ದು ಪೋತಿನ ಜಾಬ್ನ ಬುಡೊಂದಿಲ್ಲ ಇತ್ತ ನೋಟಿಸ್ ಪೀರಿಯಡ್ ಇಡಲ್ಲ ಪೋಯಿ ವಾರ 2 ದಿನ ಚಂದ ಅತ್ತಿ ಯಾನು ಏಪ ಜಾಬ್ ಹುಡುಪೆ ಅಂತ ಪಂತೆ ನಾವಿಡ್ದು ಬಗ್ಗೆ ನಮ್ಮ ಮಾತಾ ಕೊಲಿಕ್ಸ್ ನಾಕಿಲ್ಲ ಎಂಗೆ ಇಷ್ಟ ಆಯ್ನ ಮಾತ ಐಟಮ್ಸನ್ನ ಕಂತದ ಇಂಕ ಕೋರೊಂದಿಲ್ಲೇರು ಅಂಚ ಇನಿ ಉಂಡತ್ತೆ ಇನಿ ಎನ್ನರ್ತಿ ಕೊಲಿಗುಲ್ಲೇರು ಮಹಾಲಕ್ಷ್ಮಿ ಪಂದ ಅರ್ನ ಲೆಕ್ಕದ ಇನಿ ಲಂಚ್ ಅವೇ ನಮ್ಮ ಆಫೀಸಿಗೆ ಪಂಡ ಎಂಕ್ಲ ಟೀಮಿಗೆ ಇನಿ ಅರ್ನ ಇಲ್ಲರ್ದೆ ಲಂಚ್ ಬರ್ಕೊಂಡು ಅಂಚ ಅವೇತ ಕ್ಲಿಪ್ಪಿಂಗ್ಸನ್ನು ಮತ್ತೆ ಶೇರ್ ಮಂತೊಂದು ಅಂಚನೆ ಆಫೀಸ್ದ ಬ್ಲಾಗ್ನೇ ನಾನು ಶೇರ್ ಮಂತೊಂದು ಆಯ್ನಾತೇನ ಕೊಲಿಕ್ಸ್ ನಕ್ಲೇನು ಮತ್ತೆ ನಿಕ್ಲನ ಎದುರು ಕನಾರ್ ಆ್ಯಂಡ್ ಟ್ರೈ ಮನ್ಪೆ ಪನೊಂದು ಇನ್ನಿತ ಬ್ಲಾಗನ್ನು ನಮ್ಮ ಸ್ಟಾರ್ಟ್ ಮನ್ಪುಗ ಎಂಕಿತ ಆಲ್ರೆಡಿ ಲೇಟ್ ಆಂಡದೆ ಪಣ ನಾನು 8:30 ಗಂಟೆದ ಬಸ್ ಇಟ್ಟು ಪೋಪು ನಾವೇ ಅಂಡ ಇನಿ ನನ್ನ ಎಂಕ್ ಬ್ರೇಕ್ಫಾಸ್ಟ್ ಮಾತಾವೋಡು ಅವೇನು ಮತ್ತೆ ಪ್ರಿಪೇರ್ ಮಂತದ್ದು ಪೋನ ಲೇಟ್ ಆಪಣ ಅಂಚೆನಿ 9:15 ಬಸ್ ಇಟ್ಟು ಪೋವಂದಿಲ್ಲ ಅಂಚ ಮಾತಾಡ್ಲ ಬಲೆ ಇನಿ ಆಫೀಸ್ದ ಬ್ಲಾಗ್ ಒಂದು ತೂಲೆ ಎನ್ನ ಉಂಡದೆ ದೀಪದಿ ಇದು ಮಾತಾಂಡು ನಾನು ಇತ್ತ ಯಾನು ಬ್ರೇಕ್ಫಾಸ್ಟ್ ಪ್ರಿಪೇರ್ ಮನ್ಪೆ ಫಸ್ಟ್ ಉಂಡದೆ ಇಲ್ಲಿ ಕಾಂಡಲಕ್ಕಿನ ಕೂಡಲೇ ಫ್ರೆಶ್ ಆಗಿ ಮಾತಾ ಇವಾಗ ಯಾನು ಉಂಡದಂಜಿ ರೂಟೀನ್ ಫಾಲೋ ಮನ್ಪೆ ಒಂದು ಉಂಡದೆ ನೀವು ತೂದಿಪ್ಪರ್ ಮೀಶೋಡು ಮಾತ ಐಸ್ ಕ್ಯೂಬ್ ನಮ್ಮ ಮೊನೆ ಪಾಡ್ಬದೆ ಅಂಚಂದೆ ನಾನು ಮೀಶೋಡದೆ ತೊಂದಿ ನಿಮ್ದು ಎನ್ನ ಅಂಚನೆ ಕಾರ್ತಿನ ಅಂಚ ಇತ್ತ ಫುಲ್ಲು ಅಪ್ಲೈ ಮಂತದ್ದು ಬುಡ್ಪುನಿ ಅದಕ್ಕೆ ಅವೆತ್ತದಿಗೆ ನುಂಗುಂಡತ್ತ ಅವೆರ್ದು ಬೊಕ್ಕ ಒಂದು ನಮ್ಮ ಪೀದಾಡುನಿ ಒಂದು ಮಸ್ತ್ ಪಂಡ ಮಸ್ತ್ ಎಡ್ಡೆ ಹಾಪುಂದು ಆಪಂಡ ಫಸ್ಟ್ ನಿಕ್ಲೆ ಗೊತ್ತಿಪ್ಪು ಓಪನ್ ಪೋರ್ಸ್ ಇತ್ತಂಡ ಅವು ಕ್ಲೋಸ್ ಹಾಪುಂಡು ಅಂಚೆನದ ಅದು ಗೊತ್ತಿಲ್ಲ ಮೋನ ಒಂಥರ ಫ್ರೆಶ್ ಇಪ್ಪುಂಡು ಬಯ್ಯ ಮುಟ್ಟಲ್ಲ ಪಣ ಒಂಥರ ಈಗ ವೆಂಚ ಬಂದಿದ್ದು ತೂನಾಗ ಒಂಥರ ಲಕ್ಷಣ ಅವು ಎನ್ನ ಫೀಲ್ ಬಟ್ ನಿಕ್ಲೆ ಅವರ ಟ್ರೈ ಮನ್ಪುಲೆ ಟೂಲೆ ಓಡೋಂಡ ಪಾಡರ ಮಾತ್ರ ಚೂರು ಬಂಗಾಪು ಪಂಡ ಐಸ್ ಮೋನೆಗೆ ಉಂದಾನಗ ದುಂಬುಂಡತ್ತೆ ಐಸ್ ಕ್ಯೂಬನ್ನ ಕೈಟ್ ಪತ್ತದ್ದು ಮೋನೆಗೆ ಅಪ್ಲೈ ಮಲ್ತೊಂದಿತ್ತ ಅಪ್ಪಾಗ ನಮಗೆ ಮಸ್ತ್ ಪುರ್ತ ಐಸ್ ಕ್ಯೂಬನ್ನ ಕೈಟ್ ಪತ್ತೊಂದು ಮೋನೆಗೆ ಅಪ್ಲೈ ಮನ್ಪರ ಆವೊಂದಿತ್ತಜಿ ಅಂಡ ಇತ್ತೆ ಮೀಶೋಡು ತಿಕ್ಕಿನ ಒಂದು ಪ್ರಾಡಕ್ಟ್ ಮಸ್ತ್ ಯೂಸ್ಫುಲ್ ಒಂದೇ ಪನೊಲಿ ತುಲಿ ಆ ಅಪ್ಲೈ ಮಂತಿ ಬೊಕ್ಕ ಮೋನೆ ಮತ್ತು ಫುಲ್ಲು ವರ ರೆಡ್ ಹಾಪುಂಡು ಇನಿ ಬ್ರೇಕ್ಫಾಸ್ಟ್ ಗೊಂಡತ್ತೆ ಎಂಕಲ್ಲ ಮಾತಿರ್ನಲ್ಲ ಫೇವ್ರೇಟ್ ಅಂಚೆನೆ ಮಸ್ತ್ ಬೇಗ ಮನ್ಪುನ ಒಂಜಿ ಬ್ರೇಕ್ಫಾಸ್ಟ್ ನೀನು ರೆಡಿ ಮಂತೊಂದಿಲ್ಲ ಅದಾದ ಪಂಡ ರವೆ ದೋಸೆ ಇಂದೇನು ಇನ್ಸ್ಟೆಂಟ್ ಆದ ಮನ್ಪೊಲಿ ನಮಕ್ ಮಸ್ತ್ ರುಚಿ ಆದಿಪ್ಪುಂಡು ಅಂಚನೆ ನನ್ನ ಆಫೀಸ್ ತಕ್ಲೆಗೆ ಯಾನ್ ಮಲ್ಪುನ ರವೆ ದೋಸೆ ಪಂಡ ಮಸ್ತ್ ಇಷ್ಟ ಅವಕ್ಕೋಸ್ಕರ ಇನಿ ಪ್ರಿಪೇರ್ ಮಲ್ತದ ಅಕ್ಲೆಗ್ಲ ಟಿಫಿನ್ ಪಾರ್ದು ಕೊನೋ ಒಂದಿಲ್ಲ 2 ಕಪ್ಪುದಾತು ರವೆಕ್ 1 ಕಪ್ಪುದಾತು ಬಜ್ಜಿಲ್ ಪಾಡ್ದು ಅವಕ್ಕೆ 1/2 ಲೀಟರ್ದಾತು ಕೊಜಾಪು ಪಾಡ್ದು ಸರಿ ಮಿಕ್ಸ್ ಮಂತದ್ದು 5 ನಿಮಿಷ ದೀವಡು ಅವೆರ್ದು ಬೊಕ್ಕ ಮಿಕ್ಸಿಗೆ ಪಾಡ್ದು ಚೂರೆ ನೀರು ಪಾಡ್ದು ಒಂಜಿ ಮೂಜಿ ಸುತ್ತದಾತು ಕಡೆ ಉಡವು ದಾಯಪಂಡ ಬೇಗ ಸಣ್ಣ ಹಾಪುಂಡು ಮಸ್ತ್ ಪೊರ್ತು ಕಡೆವನ ಬುರ್ಚಿ ಅವೆರ್ದು ಬೊಕ್ಕ ಉಂಡತೆ ಬೇತೆ ಬಾಜನಾಗ ಬಂದನ ಪಾಡ್ದು ಅವಕ್ಕೆ ಈನೋ ಪೌಡರ್ ಅಂಚನೆ ಚೂರು ಉಪ್ಪು ಪಾಡ್ದು ಒಂಜಿ 5 ನಿಮಿಷ ದೀವಡು ಅವೆರ್ದು ಬೊಕ್ಕ ನಮ್ಮಂದೆ ಯಾನಿತ್ತು ದೋಸೆ ಮಂತೊಂದುಲ್ಲದೆ ಅಂಜ ಮಲ್ಪು ಯಾನ ಕಡೆ ಬಂದಿದ್ದತ್ತೆ ಎಂಕಲ್ನಾರ ಫ್ರೆಂಡಿನಿ ಮಧ್ಯಾಹ್ನದ ಲಂಚ್ ಕನ ಪೇರ್ಕೊಂಡದ್ದು ಅರೆಗುಂಡತ್ತೆ ಯಾನ್ ಇಂಚ ಮಂತಿನ ಟೊಮೆಟೊ ಸಾರು ಬಣ್ಣ ಮಸ್ತ್ ಇಷ್ಟ ಇದು ನೀರು ಸಾರಿ ಅನ್ ಮನ್ಪುನು ಅರೆಗೆ ಮಸ್ತ್ ಬಣ್ಣ ಮಸ್ತ್ ಇಷ್ಟ ಇಂಕ ಏತ್ ಇಷ್ಟ ಅಂತ ಮನೆಯರ ಸಾಧ್ಯ ಜಾತಿ ಇಷ್ಟ ಅದಕ್ಕೋಸ್ಕರ ಅವ್ರು ಬಂದಿತ್ತೀರು ಎಂಕಿ ಟೊಮೆಟೊ ಸಾರು ಮಂತ್ ಕನಕ ಪಂಡದು ಆಯ್ತದೆ ಅಲ್ಲಿ ಮಂತ್ದವರೆಗೆ ಟಿಫಿನ್ ಪಾರ್ದುಕೊನು ಒಂದಿಲ್ಲ ಆರು ಯಾನ್ ಪಂದುಕೊರಿ ಎಂಚ ಮನ್ಪುನು ಪಂಡದು ಆರು ಟ್ರೈ ಮಂತೇರಿಗೆ ಬಟ್ ಎನ್ನ ಹಲಕ ಟೇಸ್ಟ್ ಬತ್ತಿಜಿಗೆ ಅದಕ್ಕೋಸ್ಕರ ಬಂತೇರಿ ನನ್ನ ಲಾಸ್ಟ್ ಆತ ಅದಕ್ಕೋಸ್ಕರ ಪತ್ತೊಂಬಲ್ಲ ಒಂದು ಅರೆಗೋಸ್ಕರನೇ ಎಂಕಜ್ಜಿ ಅಂದೆ ನೀರು ಸಾರು ಮಸ್ತ್ ಶೋಕ್ ಹಾಪುಂಡು ಇಂಕ ಒಗ್ಗರಣೆ ಪಾಡ್ದಿನ ಪೂರ ತಿಂದುಂಡತೆ ಸಾಕಾತುಂಡು ಐಕೆ ಯಾನ್ ಹೈಯೆಸ್ಟ್ ಇತ್ತಂದು ಇಂಚಿನನೆ ಟೊಮೆಟೊ ಸಾರು ಮನ್ಪುನ
ಯಾನು ಡೈಲಿ ಉಂಡತೆ 8:50 ಬಸ್ ಇಟ್ಟು ಪೋಪುನಿ ಅಂಡ ಇನಿ ಕೆಲವು ಐಟಮ್ಸ್ ಮನ್ಪೆರ ಇತ್ತಿನ ಹಿಡ್ದಾವರ 8:50 ಬಸ್ ಮಿಸ್ ಅಂಡ್ ಓಕೆ ನೆಕ್ಸ್ಟ್ 9:30 ಬಸ್ ಉಂಡು ಅವಿಟ್ಟು ಪೋಕಂದೇನದಿತ್ತೆ ಇದ್ದದ್ದು ನಾಗ 9:30 ಬಸ್ ಮಿಸ್ ಅಂಡ್ ಅಂಚ ಇನಿ ಎಂಕ್ ಆಟೋನೇ ಗತಿ ಅಂಚ ಆಟೋಡು ಪೋಪುನಿ ಯಾನಿಕ ದಾದ ಮಂತೊಂದುಲ್ಲೆ ಗೊತ್ತುಂಡೆ ಕಸ್ಟರ್ಡ್ ಎಂಡ ಆಫೀಸಲ್ಲಿ ಏಪ ಬಂದಿತ್ತೇರು ಕಸ್ಟರ್ಡ್ ಮಲ್ತ್ ಕನ ಪಂಡದು ಅಂಚ ಇನಿ ಕಸ್ಟರ್ಡ್ ಪ್ರಿಪೇರ್ ಮಲ್ತದು ಯಾನ ಆಫೀಸ್ ಕೊನೋ ಒಂದುಲ್ಲೆ ಕಸ್ಟರ್ಡ್ ಮನ್ಪಂದೆ ಉಂಡತೆ ಯಾನು ಮಸ್ತ್ ಟೈಮ್ ಆದಿತ್ತುಂಡು ಅಂಚ ಒಂತ ದಾಸ್ತಿಯೇ ಮಂತದೆ ಪಟ ಒಂತ ಆಫೀಸ್ ಕೊನೋದು ಒಂತ ಇಲ್ಲಡ್ ದೀಕ ಪಂಡದು ಯಾನುಂಡತೆ ಆ್ಯಪಲ್ ಬನಾನಾ ಅಂಚನೆ ದಾಳಿಂಬೆ ಈ ಮೂಜಿ ಫ್ರೂಟ್ಸನ್ನು ಯೂಸ್ ಮಂತದ್ದು ಕಸ್ಟರ್ಡ್ ಮಂತೀನಿ ದ್ರಾಕ್ಷ ಪಾಟೋಡು ಇತ್ತುಂಡು ಅಂಡ ಇಂಕ ದ್ರಾಕ್ಷ ತಿಕ್ಕಿ ಜಾವೆ ಅಂಚ ಅದು ಈ ಮೂಜಿ ಫ್ರೂಟ್ಸನ್ನು ಯೂಸ್ ಮಂತದ್ದು ಕಸ್ಟರ್ಡ್ ಮಂತೀನಿ ಈ ಮೂಜಿ ಫ್ರೂಟ್ಸ್ದ ಒಟ್ಟಿಗೆ ಯಾನ್ ಚಿಯಾ ಸೀಡ್ಸ್ ಎಲ್ಲ ಯೂಸ್ ಮಂತೊಂದುಲ್ಲ ನಮ್ಮ ತಿನ್ನಗುಂಡತೆ ಚಿಯಾ ಸೀಡ್ಸ್ ತಿಕ್ಕಂಡು ಅವು ಮಸ್ತ್ ಶೋಕ್ ಹಾಕೊಂಡು ಅವಕ್ಕೋಸ್ಕರ ಕೋಡೆನೆ ನೀರ್ಡ್ ಮತ್ತು ಪಾರ್ದು ದೀದಿತ್ತೆ ಅಂಚ ಇನಿ ಚಿಯಾ ಸೀಡ್ಸ್ನ ಕಸ್ಟರ್ಡ್ಗೆ ಪಾಡ್ದು ಮಿಕ್ಸ್ ಮಂತೊಂದುಲ್ಲ ಅಂಚೆನೆ ಯಾನೊಂಜಿ ಸ್ಪೆಷಲ್ ಐಟಮ್ಸ್ ಪಾಡೊಂದುಲ್ಲ ಅದಾದ ಪಂಡ ಬಾದಾಮ್ದ ಒಂಜಿ ಜೆಲ್ಲಿ ಬರ್ಪುಂಡವೆ ಅವೇನು ಪಾಡೊಂದುಲ್ಲ ಒಂದುಲ್ಲ ಹೆಲ್ತ್ಗೆ ಮಸ್ತ್ ಎಡ್ಡೆಗೆ ಅಂಚನೆ ಆಫೀಸ್ದಾರೆ ಎಂಕ್ ರೆಫರ್ ಮಂತೀನಿ ಆರೇ ಕಂತದೆಲ್ಲ ಕೊಡ್ತೀನಿ ಅಂಚ ಫಸ್ಟ್ ಟೈಮ್ ಯಾನಿದೇನು ಯೂಸ್ ಮಂತೊಂದುಲ್ಲ ಅವು ನಿಜವಾದೇಂಜ ಗೊತ್ತುಂಡೆ ಚೂರು ನೀರ್ಡು ಪಾಡರೆ ಅವು ಬೊಕ ಮಸ್ತ್ ಆಪುಂಡು ಗೊತ್ತಂಡೆ ಯಾವ್ದಾದ ಮಲ್ತೆ ಗೊತ್ತುಂಡೆ ಕೊಡ ರಾತ್ರಿ ನೀರ್ಡು ಪಾಡ್ದಿತ್ತೆ ಚೂರು ಅವು ಮಲ್ಲ ಆಪುನನೆ ತೋಜ್ಜಿ ಗೊತ್ತಂಡೆ ಈಗ ಮಸ್ತ್ ಪಾಡ್ದಿನವೆ ಅವು ತುನಗಿನಿ ಈತು ಒಂಜಿ ಕಪ್ಪೆ ಫುಲ್ ಆತುಂಡು ಇಂದೆ ಇನ್ನಿತ ಟಿಫಿನ್ ಮಾತ ತೂಲೆ ಇನಿ ತಂದತ್ತಿ ಎನ್ನೆ ಏಪಲ ಮಸ್ತ್ ಎಪ್ಪುನು ಟಿಫಿನ್ ಎಲ್ಲಿ ಪಂಡದು ಇನ್ನಿಂದು ಲೋಟ ಮತ್ತು ದಾಯ ಪಾತೊಂದು ಇನ್ನು ಪಂಡ ಕಸ್ಟರ್ಡ್ ಪ್ರಿಪೇರ್ ಮಂತದ ಅವೇನು ಕೊರಿಯರ್ ಅಂದು ಅಂಚನೆ ಮೂಲು ರಡ್ಡೆಟ್ಟು ಕಸ್ಟರ್ಡ್ ಉಂಡು ಬನ್ನಿನ ಕೋಲ್ಡೆ ಒರಿ ಉಂಡತ ಅಂದೆ ಮೋಲ್ ಇತ್ತ ಲಕ್ಕೊಂದು ಮೀದು ಬರ್ತದ ನೀರತ್ತವು ಅರ್ನ ಬಾಟ್ಲನ್ನೆಲ್ಲ ಕಸ್ಟರ್ಡ್ ತಂದ್ಯ ಕೋಲ್ಡೆ ಒರಿ ಉಂಡತ ಅಂದೆ ಎನ್ನ ಕಂಡನಿತುಲು ಅಂದೆ ನನಲ ಲಕ್ಕದ ಜೇರು ಗಂಟ ವರ್ಂಬರಾಂಡ್ ಅಂದೆ ಲಕ್ಕದ ಜೇರು ಆವಿಯಾನ ವಿಡಿಯೋ ಆಫ್ ಮಂತೆ ಆರು ಮೆಲ್ಲ ಮಂದಿರದ ತೂಪಿರಾರು ಯಾನ್ ಮೊಕ್ಕಲ ಮಾಲೇಸ್ ಮಂತುಕುಲುಂಡೆ ಎಂಕ ಅಂತ ಪೋಪಿನ ಏನಪ್ಪ ಇದರ್ದು ಮಾತಾಂಡು ದೇ ಇಂದು ಎನ್ನ ಇನಿತ ಆಫೀಸ್ದ ಔಟ್ಫಿಟ್ ಬ್ಯಾಗ್ ಪನ್ಪುನ ಒಟ್ರಸಿ ದುನ್ನೊಂಡು ಪೂರ ದಿಂಜಾದ ನೆಂದೆಟ್ಟೆ ದಿಂಜಾದ ಅಂಚ ಮಸ್ತ್ ದುನ್ನೊಂಡು ಯಾರು ಅಡ್ಡ ಕೈಗೆ ಪಾಡು ಜಾನಿಂದ ಇಂಚನೆ ಒಂಜಿ ಕೈಗೆ ಪಾಡುನಿ ಅಂಚ ಇನ್ನು ಎತ್ತನೆಟ್ಟ ಮಸ್ತ್ ಬಂಗ ದಪ್ಪಂಡೆ ತೂಲೆ ಒಂಜಿ ಕಡೆಗೆ ಜಗ್ಗದುಂಡು ಅಂಚ ಯಾನ್ ಪೀದರ್ವೆ ನನ್ನ ನಮ್ಮ ಆಫೀಸ್ದು ಮೀಟ್ ಆಕ ಯಜಮಾನ್ರೆ ಬಾಯ್ ಟಾಟಾ ಟಾಟಾ ಆಫೀಸಿಗೆ ಬರ್ತದ ವೆಲ್ಕಮ್ ಕಮ್ ವಾ ವಾ ಬರೋಗಿಲ್ಲ ಜಸ್ಟ್ ಹಾಯ್ ಮಾಡು ಮತ್ತೆ ಇಂಟ್ರೊಡ್ಯೂಸ್ ಮಾಡ್ತೀನಿ ನಾನು ಹಾಯ್ ಇಂದೇ ಮೊಲನ್ನ ಕಿಡ್ಡು ಒಂದೇ ಮನಲ್ಲಿ ಮಸ್ತ್ ಚೈಲ್ಡಿಶ್ ಗರ್ಲ್ ಎಂಕ್ಲ ಫ್ರೆಂಡ್ ನನ್ನೆಲ್ಲ ಒಳ್ಳೇದು ಮಸ್ತ್ ಜನ ಏನಕ್ಲೆಂದ್ರೆ ಬೊಕ್ಕ ತೋಚ್ಪವ ಯಾನುಂಡದೆ ಇಲ್ಲಿ ಬಂದಾಗ ಲೇಟ್ ಆಂಡದೆ ಅಂಚ ಅದೇ ಫ್ರೆಂಡ್ ನಕ್ಲ ಟಿಫಿನ್ ಪೂರ ಮೂಲೆ ಉಂಡು ಬರ್ತದ ಎಂಕಲ್ ಉಂಡತೆ ಫಸ್ಟ್ ಬೇಲೆ ಸ್ಟಾರ್ಟ್ ಮನ್ಪೆರೆ ದುಂಬು ಫಸ್ಟ್ ಎಂಕಲ್ ಬ್ರೇಕ್ಫಾಸ್ಟ್ ಮನ್ಪುನಿ ಅದೇ ಎನ್ನ ಟಿಫಿನ್ ಮೂಲೆ ಉಂಟದೆ ಈತ ಟಿಫಿನ್ ಎಂಕಲ್ ತಿನ್ನೋಡುತ್ತೆ ಒಟ್ಟಿಗೆ ಅದೇ ಈತ ಉಂಡು ಪೂರ ತಿಂದ ಇವಕ್ಕ ಬೇಲೆ ಸ್ಟಾರ್ಟ್ ಮನ್ಪುನಿ ಅದೇ ನಂಗೆ ಕಸ್ಟರ್ಡ್ ಮಾತೆಂದೇಟು ಎಂಕಿ ಫಸ್ಟ್ ತಿನ್ಪಾವೆ ಬೊಕ್ಕ ನಾನು ಒಂದೊಂಜಿ ಐನಾತ್ ಕ್ಲಿಪ್ಪಿಂಗ್ ಮನ್ಪೆ ಕಂಟಿನ್ಯೂ ಬ್ಲಾಗ್ ಮನ್ಪರ ಆಪುಚ್ಚಿದೆ ಪಂಡ ಎಲ್ಲ ಸಡನ್ ಬರ್ತನ ಪಂಡದು ಒಂದೊಂದು ಚೂಚೂರು ಬ್ಲಾಗ್ ಮಂತು ಬೊಕ್ಕ ನನ್ನ ಫ್ರೆಂಡ್ ಹಾಕ್ಲೇನು ಪೂರ ಬೊಕ್ಕ ನಿಕ್ಲಾಗ ಇಂಟ್ರೊಡ್ಯೂಸ್ ಮಾಡ್ತು ಕೊಡ್ಪೆ ಮೋಲು ನನ್ನ ಫೇವ್ರೇಟ್ ಕನತಲ್ ಪೊಟೆಟೊ ಪಲ್ಯ ಮನ್ಪೇರು ಮುಗುಲು ಯಾನದೇನು ಪೊಟೆಟೊ ಚಿಲ್ಲಿ ಮನ್ಪೆ ನನ್ನ ಫೇವ್ರೇಟ್ ಅದು ಮಸ್ತ್ ನನ್ನ ಸೈಡ್ದಲ್ಲಿ ತೆಲ್ತೊಂದಿಲ್ಲ ಅಲ್ಲಿ ಯಾರು ಬ್ಲಾಗ್ ಮಾಡ್ಕೊಂಡು ಚಪಾತಿ ದೊಟ್ಟಿಗೆ ಕಂದಲ್
ಅಂಚನೆ ನಾನು ಮಧ್ಯಾಹ್ನ ತಿನ್ಕ ಬಂದೆ ಚಪಾತಿ ಇಲ್ಲ ಪಲ್ಯ ಎಲ್ಲ ಯಾಂಕಂದಿನ ದೋಸೆ ಎಲ್ಲ ಬೊಕ್ಕ ಕುಡ್ರೊಟ್ಟಿಟ್ಟಂದ್ರೆ ದೋಸೆ ಎಲ್ಲ ಚಟ್ನಿ ಎಲ್ಲ ಕಂತಾರೆ ಅವೇನು ಮುಗೀತದೆ ಬೊಕ್ಕ ನಂಗೆ ಬೇರೆ ಸ್ಟಾರ್ಟ್ ಮಾಡ್ಕೊಡು ಅಂದೆ ಎಂಕಲ್ ಫಸ್ಟ್ ಕಾಣೆ ಬರ್ತದೆ ನೆಟೆ ಬ್ರೇಕ್ಫಾಸ್ಟ್ ಮನ್ಪುನಿ ಮಾತ ನೆಟೆ ಸುತ್ತಮುತ್ತ ಕುಲ್ದು ಅವೆರ್ದು ಬೊಕ್ಕ ಬ್ರೇಕ್ಫಾಸ್ಟ್ ಮಂತದ್ದು ಬೊಕ್ಕ ಯಾನೆನ್ನ ಪ್ಲೇಸ್ ಪೋಪುನಿ ಅಂಚ ಮೊಕ್ಲೇನ್ ಪುರನ್ ಬೊಕ್ಕ ಇಂಟ್ರೊಡ್ಯೂಸ್ ಮಂತ್ ಕೊರ್ಪದ ಅಪ್ಪ ನಿಂಗೆ ಜೋರು ಬಡ ಒಂದುಂಡು ಒನ್ಸ್ ಸೇ ಹಾಯ್ ಹಾಯ್ ಅಂದೆ ಮೇರು ಮಹಾಲಕ್ಷ್ಮಿ ಪಂಡದು ಮೊಕ್ಲನ ಬಗ್ಗೆ ಮಸ್ತ್ ಪುಗಾರರುಂಡಿ ಅನ್ ಬೊಕ್ಕ ಪುಗಾರ್ವೆ ಮೋಲು ಶಾಂಭವಿ ಪಂಡದು ಹಾಯ್ ಮೇರಿನಿ ಸ್ಯಾಂಡ್ವಿಚ್ ಕಂದಿರ್ಗೆ ಜಸ್ಟ್ ಶೂಮಿ ಈ ಕಡೆ ತೋರಿಸೋದು ಇಲ್ಲ ಮನೇಲಿ ಮಾಡಿದ್ದ ಅಂದೆ ಇಲ್ಲಡು ಅಂತ ದಿನ ಸ್ಯಾಂಡ್ವಿಚ್ ಮೇರಡ ಮಸ್ತ್ ಅಡಿಗೆ ಕಲ್ಪರು ಉಂಡಾಂಡೆ ನಾನು ಬಿಡೊಂದುಲ್ಲತ್ತೆ ಬೇಲೆ ಅಂಚ ಅಂದೇನೆ ತೆಂಗಲ್ ತಿನ್ಪುನಿ ಅಂದೆ ಎನ್ನ ಇಲ್ಲರ್ದು ನೆಂದು ಬೈದು ದೋಸೆ ಎಲ್ಲ ಈರುಳ್ಳಿದ ಚಟ್ನಿ ಇಲ್ಲ ಅಂದೆ ಮೋಲ್ ನನ್ನ ಫ್ರೆಂಡ್ ಮೆಹಕ್ ಪಂಡದು ಸೇ ಹಾಯ್ ಹಾಯ್ ಮಕ್ಳೇನು ಪೂರ ಬೊಕ್ಕ ಕೂಡ ಪಾತಿರ್ಪಾಗ ಎನ್ನ ಬಗ್ಗೆ ಪೂರ ದಾಲ ಕೇನ್ಗ ರಿಯಲ್ ಡಬ್ಬ ಕಾಣಿಸ್ತಿದೆ ಅಷ್ಟೇ ಪೂರ ಇಜ್ಜೆ ನಮ್ಮ ಚಾನಲ್ನ ಸಬ್ಸ್ಕ್ರೈಬ್ ಆಗ್ತೀರ ಅಂಡಕ್ಲಿಗೆ ನಮ್ಮ ಪಾತಿರು ಅರ್ಥ ಆಪುಜಿ ಅಲ್ವಾ ನಮ್ಮ ಲ್ಯಾಂಗ್ವೇಜ್ ಅರ್ಥ ಆಗಲ್ಲ ಬಟ್ ಸಬ್ಸ್ಕ್ರೈಬ್ ಆಗಿದೆಯಲ್ಲ ಬೇಡ ಆಗಿಲ್ಲ ಅಂತೇಳಿ ಈತ ಟೈಮ್ ತುಲೆ ಗೊತ್ತಾಗಿ 1:40 ಅವನು ಬತ್ತಂಡು ಟೈಮು ನಾನು ಎಂಕ್ಲಿತ್ತ ವನಸಕ್ಕೆ ಇದ್ದಾದ್ನು ಮೇಲೆ ಆನೆ ವನಸಕ್ಕೆ ಹೋದು ನಾನು ಅದು ವನಸದಲ್ಲಿ ಕೊಟ್ಟು ಬಂದಾಗ 2:30 2:40 ಮುಟ್ಟ ಹಾಕೊಂಡು ಅಂಚ ಆರಾಮ್ಸೆ ವನಸ್ ಮಂತದ ಕೂಡ ಬರ್ಪುನಿ ಎಂಕ್ಲೆ ಟೈಮಿಂಗ್ಸ್ ಇಜ್ಜಿ ಪಂಡ 8 ಗಂಟೆಡು ವನಸ್ ಮನ್ ಕೂಡ ಅಂಚ ಮತ್ತು ದಾಲ ಇಜ್ಜಿ ಜಸ್ಟ್ ನಮಗೆ ಏಪ ಫ್ರೀ ಟೈಮ್ ತಿಕ್ಕೊತ್ತಿಲ್ಲ ಅಪ್ಪಾಗ ಹೋದು ವನಸ್ ಮಂತ್ ಬರೋದು ಅಂಚ ಅಂದೆ ಇಲ್ಲಡ್ಕಂದಿನ ಒಂಜಿ ಬಾಟಲ್ ಕಸ್ಟರ್ಡ್ ಪೂರ ಖಾಲಿ ಆಟ ನನ್ನ ಒಂಜಿ ಬಾಟಲ್ ಉಂಡು ಅವು ಯಾನು ಇಂಕಲದ ಟೀಮ್ ಇತ್ತ ನಿತ್ತು ವನಸ್ ಪೋಪಾತೆ ಅಲ್ಪ ತಿನ್ನಾರ ಅಂದದಿದ್ದ ಪೂರ ಪಂಡೇರು ಮಧ್ಯಾಹ್ನ ವನಸ್ ಮನ್ಪುನಾಗ ತಿನ್ಕ ಬಂದದ್ದು ಅಂಚ ಇತ್ತ ಹೋಗ್ನ ಇಂಕ್ಲ ಜಾಸ್ತಿ ಇಂಕ ಪಾತ್ರ ಲೆಡ್ಡ ಹಾಕ್ಜಿಗೆ ಪಂಡ ಪೂರ ತೂಪು ಇರ್ಬೋದು ಅದೇ ಅವು ನಾಚಿಗೆ ಹಾಕೊಂಡು ಅದಕ್ಕೋಸ್ಕರ ಒಂದೊಂದು ಚೂರು ಆಯ್ನಾತ್ ಕ್ಲಿಪ್ಪಿಂಗ್ಸ್ ಮಂತೊಂದಿಲ್ಲ ನಿಕ್ಲೆಗೋಸ್ಕರ ಎಂಕುಲುಂಡತೆ ಇತ್ತ ವನಸ್ಸಿಗೆ ಬತ್ತ ಮೇರ್ ಪ್ಯೂರ್ ವೆಜ್ ಅಂಚ ಮೇರೆ ಗ್ಯಾನ್ ಇಲ್ಲ ಇರ್ತ ಪೂರ ವೆಜ್ ಕನ್ನತ್ತದೆ ಬೊಕ್ಕ ಅದಾದ ಬಣ್ಣ ಮೆರ್ನ ಲೆಕ್ಕದೀನಿ ಪಾರ್ಟಿ ಮೊಲೆಗೆ ಒಂಜೆ ಕಡ್ದಿಂಚ ಬಡ ಒಂದುಂಡುಗೆ ಅಂಜತೆ ಉನ್ಪುನದೆ ತಟ್ಟೆ ಎದುರ್ದು ಇದು ಮೊಬೈಲ್ ಹೊತ್ತೊಂದುಲ್ಲ ಇದೀಗ ಬಿರಿಯಾನಿ ನಿಕ್ಲೆ ಕರೆಕ್ಟ್ ಕ್ಲಿಯರ್ ಆದ ವೀಡಿಯೋ ಬರೋದು ಇದೆ ಪಂಡ ಮುಲ್ಲೊಂದು ಲೈಟಿಂಗ್ ಎಫೆಕ್ಟ್ ಉಂಡು ಇದೆ ತೆತ್ತಿ ಮಾತಾಡೋದು ತೆತ್ತಿಯ ಪೀಸ್ ಸಾಧಾರಣ ಉಂಡು ನಿಜವಾದ ದಾದ ಗೊತ್ತು ಎಂಕ್ಲೆಗೆ ನಾನ್ ವೆಜ್ ಎಲ್ಲ ವೆಜ್ ನಮ್ಮೆಲ್ಲ ಮಾತೆಲ್ಲ ಹೋಯ್ಬೇಕು ಹೆಂಗೆ ತಿನ್ನೋದೆಲ್ಲ ಅಂದ್ರೆ ಎಂಕ್ಲ ತಿಂಡಿ ಬೋತಿ ಹಾಯ್ ಹಲೋ ನಮಸ್ಕಾರ ಒಂದುಂಡತೆ ಎನ್ನ ನೆಕ್ಸ್ಟ್ ಡೇದ ವ್ಲಾಗ್ ಪಂಡ ಯಾನ್ ಈ ವ್ಲಾಗ್ಡ್ 2 ದಿನದ ವ್ಲಾಗ್ ನಾನು ಕಂಟಿನ್ಯೂ ಮಂತದ್ದು ಎಡಿಟ್ ಮಂತ ನಿಕ್ಲಂದ್ರೆ ಪಾಡೊಂದಿಲ್ಲ ಅದೇ ಪಂಡ ಮುರಂದ ವ್ಲಾಗ್ಡ್ ಒರ್ತಿಗೆ ಏನಿತ್ತೇರು ಆಫೀಸು ಪೋನಾಗ ಒಂಜಿ ಡ್ರೆಸ್ ಇತ್ತುಂಡು ಆಫೀಸು ಪೋಯ್ ಬೊಕ್ಕ ಕೂಡ ಒಂಜಿ ಡ್ರೆಸ್ ಇತ್ತುಂಡು ಪಂಡದು ಎಂಕ ಅವೇನು ವ್ಲಾಗ್ಡ್ ಪಂಡ್ರೆ ನೆನಪಿದ್ದಿದೆ ಪಂಡ ನಾನು 2 ಡೇಸ್ದ ವ್ಲಾಗನ್ನು ಒಟ್ಟಿಗೆ ಕಂಬೈನ್ ಮಂತದ್ದು ಯಾನ್ ಪಾಡ್ತೀನಿ ಅಂಚ ಇನಿಲ್ಲ ಒಂದು ಎನ್ನ ಲಾಸ್ಟ್ ಡೇದ ವ್ಲಾಗ್ ಅಂಚ ಅದೀನಿ ಡ್ರೆಸ್ ಮಾತೊಂದು ಪಾಡ್ದೆ ಅಂದೇ ಬೊಕ್ಕ ಒಂದೊಂಜಿ ಎಂಕ ಗಿಫ್ಟ್ ಬೈದುಂಡು ಅವು ಏರ್ ಕೊಡ್ತೀನಿ ಯಾನಿಕ್ಲಿಗಿದ್ದು ತೋಪ ಅವೇರು ದುಂಬು ಒಂಜಿ ವಿಷಯ ಪಂಡ್ರೆಂಡು ದಾದ ಪಂಡ ಎಂಕ್ಲ ಫ್ರೆಂಡ್ ಉಲ್ಲಲ್ ಮೆಹಕ್ ಬಂದು ಅಲ್ಲ ಇನಿ ಬರ್ಡೇ ಸೊ ಎಂಚಿನ ಯಾನಿನಿ ಎನ್ನ ಇನಿ ಲಾಸ್ಟ್ ಡೇ ಆನಿ ಎಲ್ಲ ಬರ್ಡೇ ನಿಜವಾದಲ್ಲಿ ನೀಡೆ ಬರ್ರ ಇತ್ತು ಜಲ ಅಂಡ ಯಾನ್ ಪನ್ನಿ ಇನಿ ಎನ್ನ ಲಾಸ್ಟ್ ಡೇ ಅಂತ ಈ ಬಲ ಪಂಡದು ಅಂಚ ಅಲ್ಲಿ ಬರ್ತೀನಿ ಒನ್ಸ್ ಅಗೇನ್ ಹ್ಯಾಪಿ ಬರ್ಡೇ ನೀನೇನು ಮಾಡ್ತಾ ಇರೋದು ಹಿಂದೆ ಮುಂದೆ ಎಂಕ್ಲೆ ಮುಜೆ ಜನ ಕಾಲಿತ್ತ ಬೈದಿ ನಾವೇ ಬೇತೆರ್ಲ ಮುಗುಲ್ ಬೈಜಿರಂದೆ ಪೂರ ಕ್ಯಾಬಿನ್ ಮತ್ತು ಕಾಲಿಂಡು ನನ್ನ ಮಾತೆರ್ಲ ಬರೋಡು ಅಂಚ ಅಂದೆ ಮೊಲೆಗೆ ಹೇರ್ ಸ್ಟೈಲ್ ಮನ್ಪರೆ ಅಂದು ಪೂರ ರೆಡಿ ಆತಲ್ಲ ಒಂದು ಎಂಕ್ ಗಿಫ್ಟ್ ಏರ್ಕೊರ್ನಿ ಗೊತ್ತುಂಡೆ ಅದೇ ಮೊಲ್ ಶಾಂಭವಿ ಪಂಡದ ಮೋಲ್ ಎಂಕ್ ಗಿಫ್ಟ್ ಮಂದಿನಿ ಕೋಡೆ ಗಿಫ್ಟ್ ಮಂದಲ್ಲ ಪಂಡ ಒಂದು ಸೈಜ್ ಮಿನಿ ಆಯ್ಜಿಂದ ರಿಟರ್ನ್ ಮಂತಿದ್ದೀನಿ ಬೇತ ಕನಕ ಪಂಡದ ಅಂಡ್ ಎಂಕೊಂದು ಸೈಜ್ ಆ ಒಂದುಂಡು ಅಂಚೆ ಮಸ್ತ್ ಇಷ್ಟ ಅಂಡು ಥ್ಯಾಂಕ್ ಯು ಅಂದೆ ಎಂಕಲ್ನ ಶಾಂಭವಿ ಮೆಹಕ್ಗೆ ಹೇರ್ ಸ್ಟೈಲ್ ಮಂತೊಂದುಲ್ಲಲು ತೂಕಾಲ ಇಂಚ ಮನ್ಪೋಲ್ ಪಂಡದು ಮೋಲ್ ಎಂಕಲ್ನ ಅಂದು ಇಂಚಿನ ಬ್ಯೂಟಿಷಿಯನ್ ಮೋಲು
ಬ್ಯೂಟಿಷಿಯನ್ ಮೇಕಪ್ ಆರ್ಟಿಸ್ಟ್ ಅಂಚ ಬ್ಯಾಂಗ್ಳೂರ್ದಕ್ಲೆಗೆ ಏರೆಗ್ಲ ಮೇಕಪ್ ಹೇರ್ ಸ್ಟೈಲ್ ಮತ್ತು ಬೋರ್ಡ್ ಅಂಡ ಕಾಂಟ್ಯಾಕ್ಟ್ ಮನ್ಪುಲೆಲ್ಲಿನ ಗ್ಲಾಮ್ ಅಪ್ ಬೈ ಶಾಂಭವಿ ರೈಟ್ ಅಂದೇ ಇಂಕಲ್ನ ಬರ್ಡೇಗಲ್ನ ಹೇರ್ ಸ್ಟೈಲ್ ಮತ್ತು ಮಂತ್ ದಾಂಡ್ ಬಾರಿ ಶೋಕ್ ಅದು ಪೊರ್ಲು ತೋಜುವಲ್ ಬಾರಿ ಅಂದೇ ಒಂದು ಹೇರ್ ಸ್ಟೈಲ್ ಮಂತೀನಿ ಇಂಕಲ್ನ ಮೇಕಪ್ ಆರ್ಟಿಸ್ಟ್ ಎನ್ನ ಕೊಲೀಗ್ನ ಅಮ್ಮ ಉಳ್ಳರದು ಶಬರಿಮಲೆಗೆ ಹೋದಿತ್ತೆರಿಯ ಅಂಚಾರಲ್ಪದ ಹಲ್ವಾ ಬೊಕ್ಕ ಚಿಪ್ಸ್ ಕನದೆಲು ಇಂಕಲ ಪೂಜೆ ಮಾತಾಂಡು ನಾನೈತೆ ಬೇಲೆ ಸ್ಟಾರ್ಟ್ ಮಾಡ್ಬೋದು ಇನ್ನಿತ್ತ ಉಂಡತೆ ಮುಲ್ಪ ಎನ್ನ ಲಾಸ್ಟ್ದ ಇಂಥ ಬ್ರೇಕ್ಫಾಸ್ಟ್ ಎಂಕುಲಾದ ಗೊತ್ತಂದ್ರೆ ಬ್ರೇಕ್ಫಾಸ್ಟ್ ಇಲ್ಲಡು ತಿಂದು ಬರ್ಪುಜ ಎಂಕಲ್ ಆಫೀಸಿಗೆ ಬರ್ದು ತಿನ್ಪು ನಾವೇ ಪಂಡ ಇಲ್ಲಡು ರಪ ತಿಂದು ಬರ್ರೆ ಮತ್ತು ಮಸ್ತ್ ಬಂಗ ಹಾಕೊಂಡು ಐಕ್ ಆಫೀಸಿಗೆ ಬ್ರೇಕ್ಫಾಸ್ಟ್ದ ಟಿಫಿನ್ ಏನು ಕಾಂತದ್ದು ನೆಟೆ ಮಾತೆಲ್ಲ ಪಾಲು ಕಟ್ಟದು ತಿನ್ಪುನಿ ಅಂಚ ಇನಿ ಉಂಡತೆ ಎನ್ನ ಈ ಜಾಗೆಡ್ ಮನ್ಪುನ ಲಾಸ್ಟ್ದ ಬ್ರೇಕ್ಫಾಸ್ಟ್ ಅಂಚ ಯಾನಿಗೆ ಓಟ್ಸ್ ಕಂದೆ ಡ್ರೈ ಫ್ರೂಟ್ಸ್ ಪೂರ ಪಾಡ್ದು ಓಟ್ಸ್ ಕಂದೆ ಅಂದೆ ಬರ್ಡೇಗಲ್ಲಿ ಇದು ಕಿಚಡಿ ಬೊಕ್ಕ ಚಟ್ನಿ ಕಂದಲ್ ಮೊಕ್ಕಲ ಇಲ್ಲದ ಫುಡ್ ಹಿಂಗೆ ಮಸ್ತ್ ಇಷ್ಟ ಮೊಕ್ಕಲ್ನ ಹೆಂಗೆ ಮಾತೇರ್ನಲ್ಲಿ ಇಲ್ಲದ ಫುಡ್ ಇಷ್ಟ ಅಂಚೆ ಹಿಂಗೆ ಓಟ್ಸ್ ಮನ್ಪರಡದು ಮೋಲೆ ಬಂದು ಕೊಡ್ತೀನಿ ಅಂದರೆ ಡ್ರೈ ಫ್ರೂಟ್ಸ್ ಪೂರ ಪಾಡ್ದು ಮನ್ಪುಡು ಮೋಲು ಏಪ ಓಟ್ಸ್ ಕನಪಲ್ತುಲ್ಲ ಇನ್ನು ಯಾನ್ ಸಾಧಾರಣ ಯಾನ್ ಖಾಲಿ ಅಂತ ಬಿಡ್ತಾರೆ ಹಿಂಗೆ ಮಸ್ತ್ ಇಷ್ಟ ವಿಚ್ ಒಂದು ಕೇಸರಿ ಬಾತ ಶಿಲ್ಪ ಬಾಟ ಓಕೆ ಅಂದರೆ ಪೂರ ಬೈದಲು ಇನ್ನು ಹೆಂಗೆ ರಡ್ಡು ಹರಡ್ದಿಂಚ ತಮ್ಮನೇ ಪೂರ ಬೇತೆ ಜನ ಬೇತೆ ವೆರೈಟಿ ಮಂತದ ಕನವೊಂದಿಲ್ಲಿರಂದೆ ಕುಡೋರ್ತಿಯನ್ನ ಕೊಲಿಗ್ ಇದು ಕೇಸರಿ ಬಾತ್ ಮಂತ್ ಕಂದಿರ ಡಾಕ್ಟರ್ ವ್ಲಾಗ್ ಬರ ಇಷ್ಟ ಮಂತೊಂದಿಜ್ಜೆ ಲೈಕ್ ಅಕ್ಲೆ ನಾನು ವ್ಲಾಗ್ ಕನ ಒಂದಿಜ್ಜೆ ಅಂಚ ಮಾತ್ರಗಳ ಥ್ಯಾಂಕ್ ಯು ಮುರಾನಿಂಚ ಫ್ರೈಡ್ ರೈಸ್ ಪೂರ ಹೆಂಗೆ ದಾದ ಮತ್ತು ಇಷ್ಟ ಉಂಟು ಹಿಂಗೆ ಪೂರ ಕಂತದು ಪೂರ ಒಂದುಲ್ಲೇರು ಅಂಚೆ ಇನಿಯನ್ನ ಲಾಸ್ಟ್ ಡೇ ಅಂದರೆ నేను ಪೂರ ತಿಂತು ನೀನು ಇನಿ ಇಂಕ ದಾಲ ಬೇಲೆ ಇಜ್ಜಿ ಚೂರು ಪ್ರೊಸೀಜರ್ ಮತ್ತೊಂಡಿಗೆ HR ನಲ್ಪ ಅವೇನು ಮಲ್ತದ ಪೊಕ್ಕ ಮುಗಿಪುನಿ ಮುರಣಿದ ಬ್ಲಾಗ್ ತುದು ಕಮೆಂಟ್ ಮಂತದಿತ್ತೇರೋರಿ ಆಫೀಸ್ ಡೆಡ್ಡೆ ಕಲೆಂಗಿ ಹಾಕೋರ ತಗೊಂಡದು ಅಂದು ಇಜಿಂಟಲ್ಲ ಆಫೀಸ್ ಡೆಡ್ಡೆ ಕಲೆಂಗಿ ಹಾಕೋ ಎಂಕಲ್ ಒಂಜಿ 10 ಮಟ್ಟ ತಿನ್ಪು ನಾನು ಹಾಕೊಂಡು ಅದೊಕ್ಕ ಬೇಲೆ See my face. ಬಯ್ಯದ ಪೊರ್ತುಗುಂಡತೆ ಎನ್ನ ಟೀಮ್ ದಕ್ಕಲ ಕೇಕ್ ಕಟ್ಟಿಂಗ್ ಅರೇಂಜ್ ಮಂತದಿತ್ತೇರು ಕೇಕ್ ಕಟ್ಟಿಂಗ್ ಮನ್ಪುನ ಟೈಮಡ್ ಎಂಡ ಒಪಿನಿಯನ್ ಮತಕ್ಕೇನೊಂದಿತ್ತೇರು ಪಂಡ ಬೇಲೆ ಮಂತದ ಎಂಚಾಂಡ್ ಪಂಡದ ಮತಕ್ಕೇನೊಂದಿತ್ತೇರು ಯಾನ್ ಬೇಲೆ ಮಂತಿದ್ದೀನಿ ಮೂಜಿ ತಿಂಗೊಲಾಂಡಲ್ಲ ಎಂಕಲ್ಪದ ಎಕ್ಸ್ಪೀರಿಯನ್ಸ್ ಮಸ್ತ್ ಉಂಡುಂದೆ ಪನೊಲಿದ ಪಂಡ ನಲ್ಪ ಮಸ್ತ್ ವಿಷಯನ್ ಮಾತ ಕಲ್ತದೆ ಯಾನ್ ಇಷ್ಟಪಟ್ಟದು ಪೋತಿನ ಜಾಬ್ ಉಂದು ಯಾನ್ ಎಂಚ ಎನ್ನದಿತ್ತನ ಅಂಚನೆ ಇಂಕ ಜಾಬ್ ತಿಕ್ಕದಿತ್ತಂಡ ನಿಜ ಪನೊಡೊಂದಂಟ ಇಂಕ ಬೇಲೆ ಬುಡ್ರನೆ ಮನಸ್ಸಿತ್ತಜಿ ಅಂಡ ಎನ್ನ ಪರ್ಸನಲ್ ಕೆಲವು ಕಾರಣದ ಹತ್ರ ಇಂಕ ಬೇಲೆ ಬುಡೋಡಾಂಡ್ ಲಾಸ್ಟ್ ಮೂಮೆಂಟ್ಗಳ ಇಂಕ ಮಸ್ತ್ ಬೇಜಾರ ಹೊಂದಿತ್ತು ಯಾನಕಲ್ಲ ಲಾಸ್ಟ್ ಮೂಮೆಂಟ್ಗಳ ಪನೊಂದಿತ್ತು ಇಂಕ ನಿಜವಾದ ಬೇಲೆ ಬುಡ್ರೆ ಇಷ್ಟ ಹೆಜ್ಜಿ ಪಂಡದು ಅಂಡ ಇಂಕ ಅವ್ಲು ಉಂತು ನಲ್ಲಕ್ಕಲ್ಲ ಇತ್ತಜಿ ಐಕೋಸ್ಕರ ಯಾನ ಬೇಲೆ ಬುಡ್ನಿ ಅಂಚ ಮಾದ್ರೆಗ್ಲ ಥ್ಯಾಂಕ್ ಯು ಎನ್ನೊಟ್ಟಿಗೆ ಇದ್ದದ್ದು ಇಂಕ ಸಪೋರ್ಟ್ ಮಂದಿನಿ Thank you. उसके ऊपर रखो. Happy birthday to you. ಎನ್ನ ಕೇಕ್ ಕಟ್ಟಿಂಗ್ ಮತ್ತು ಆಯ್ ಬೊಕ್ಕೊಂಡತ್ತೆ ಎನ್ನ ಫ್ರೆಂಡ್ನ ಮೆಹಕ್ನ ಕೇಕ್ ಕಟ್ಟಿಂಗ್ ಇತ್ತನ ಬರ್ಡೇದ ಇಂಕಲ್ನ ಕೆಲವು ಪ್ಲ್ಯಾನ್ ಇತ್ತನ ಪಂಡ ಡೆಕೋರೇಷನ್ ಮಾತ ಮನ್ಪೊಡು ಪಂಡದು ಅಂಡ್ ಇಂಕ್ಲಿಗೆ ಟೈಮೇ ತಿಕ್ಕಿಜಿ ಅಂಚ ಸಿಂಪಲ್ ಆದ ಅಲ್ನ ಒಂಜಿ ಬರ್ಡೇದ ಕೇಕ್ ಕಟ್ಟಿಂಗ್ ಮಂತದ ಬೊಕ್ಯಾನ್ ಅಲ್ಪರ್ದು ಪಿದಡ್ನಿ ಅಂದೇ ಮೇರೆ ಇಂಕಲ್ನ ಟೀಮ್ ಲೀಡರ್ ಅವೇ ನಮ್ಮ ತುಳು ಭಾಷೆ ಒಂದಂತ ಬರ್ಪುಂಡನಿಗೆ ಪಾತಿರುವೆರು ಅಂಡ ಕಲ್ಪೇರ ಬಂದಿರ್ತೀರೆಂಡ ಅಂಡ ಯಾನಿತ್ತೀನಿ ಒಂತ ಸಮಯತ್ತೆ ನಾನು ಅಂಚ ಕಲ್ಪೇರ ಆಪುಜಿ ಅಂಚ ನಮ್ಮ ಕುಡ್ಲ ಮತ್ತು ಬರ್ಪೆ ಬಂತಿರಾರು ಬೊಕ್ಕ ಯಾನ್ ಮಸ್ತ್ ಮೇರೆ ಹಿಡಿದು ಕಲ್ತಿಂದ ಪಂಡ ಅಡಿಗೆ ಡಿಫ್ರೆಂಟ್ ವೆರೈಟಿ ಮತ್ತು ಪತ್ತೊಂಬರೊಂದಿತ್ತೇರು ಲಂಚ್ಗೆ ಯಾನ್ ಮಕ್ಕಳನ್ನ ಇಲ್ಲದ ಅಡಿಗೆದ ಫ್ಯಾನ್ ಮಸ್ತ್ ಅಂಚ ಪ್ರತಿ ಒಂಜಿ ಸಲ ಎಂಕೊಂಜಿ ಸಪ್ರೇಟ್ ಟಿಫಿನ್ ಬರೋಂದಿತ್ತಂಡು ಅಂಚ ನನ್ನೆಲ್ಲ ಇತ್ತದು ನನ್ನೆಲ್ಲ ಮಸ್ತ್ ಕಲ್ಪೆರೆ ಇತ್ತಂಡು ಅಂಡ ಆಯ್ಜಿ ಇಪ್ಪರೆ ಏನಾದರೂ ಹೇಳಕ್ಕಿದೆಯಾ ಮಿಸ್ ಮಾಡ್ತಿದ್ದೀನಿ
ನಿಮ್ಮ ಭಾಷೆ ಮಿಸ್ ಮಾಡ್ತಾ ಇದ್ದೀವಿ, ನಿಮ್ಮನ್ನು ಮಿಸ್ ಮಾಡ್ತಿದ್ದೀವಿ. ಓಕೆ ಅದೇ ಬಟ್ ಎನಿಹೋ ಸ್ಟೆಪಿಂಗ್ ಫಾರ್ ಓನ್ ಬಿಸ್ನೆಸ್, ಸ್ಟ್ಯಾಂಡಿಂಗ್ ಆನ್ ಯುವರ್ ಓನ್ ಫೀಟ್. ಎನಿಹೋ ಆಲ್ ದ ಬೆಸ್ಟ್, ಕಂಗ್ರ್ಯಾಚುಲೇಷನ್ಸ್, ಲವ್ ಯು. ಥ್ಯಾಂಕ್ ಯು. ಯಬ್ಬೋ ಎನ್ನ ಮೋನೆ ಸುಂಡ ಕೋಡ್ದು ಹೋಯ್ರು, ನನ್ನ ಮುಖ ನೋಡಿದ್ರೆ ಹೆದರ್ಬೋದು ಅದರಲ್ಲಿ ನೋಡು. ಬಾಯ್, ಮಿಸ್ ಯು, ಮಿಸ್ ಯು, ಬಾಯ್, ಮಿಸ್ ಯು. ಇಡೆಗ್ ಎನ್ನ ಆಫೀಸ್ದ ಲಾಸ್ಟ್ ಡೇದ ವ್ಲಾಗ್ ನಮ್ಮ ಎಂಡ್ ಮಂತೊಂದುಲ್ಲ. ಎಂಕಲ್ ಆಫೀಸರ್ದ ಪಿದಡ್ನಾಗ ಪಾನಿಪುರಿ ತಿನ್ಕಂದಾಂಡವೆ. ಎಂಕಲ್ ಮೂಜಿ ಜನ ಏಪಲ ಒಟ್ಟಿಗೆ ದೂರಲ್ಲ ಪೋಪುನಾಂಡ ಪೋಪುನಿ. ಅಂಚೆ ಇನಿ ಲಾಸ್ಟ್ ಗೋರ ಪಾನಿಪುರಿ ತಿನ್ಕಪಂಡಾಗ ಎಂಕಲ್ ಪಾನಿಪುರಿ ತಿನ್ನರ ಬತ್ತೀನಿ. ಅಂಚನಿಕ್ಲಿಗೆ ಈ ವ್ಲಾಗ್ ಇಷ್ಟ ಆದಿತ್ತು ಲೈಕ್ ಮಂತದ್ದು ಕಮೆಂಟ್ ಮನ್ಪಲೆ. ಅಂಚನೆ ನಮ್ಮ ಚಾನಲ್ ಸಬ್ಸ್ಕ್ರೈಬ್ ಆದಿಜರ ಆಯ್ನಾತು ಬೇಗ ಬೋದು ಸಬ್ಸ್ಕ್ರೈಬ್ ಆದ ನಮಗೆ 20,000 ಸಬ್ಸ್ಕ್ರೈಬರ್ ಆಯ್ನಾತು ಬೇಗ ರೀಚ್ ಆಪ್ಲಕ ಮನ್ಪಲೆ ಪನೊಂದು. ಇಡೆಗೆ ನೀತ ವ್ಲಾಗನ್ನು ಮುಗಿತಂದಿಲ್ಲ ಮಾತ್ರೆಗಿಲ್ಲ ವೀಡಿಯೋ ತುಯಿನಿಕು ಸಲ್ಮೇಲು. ಥ್ಯಾಂಕ್ ಯು, ಬಾಯ್.